ಮಾತೆರೆಗ್ಲ ಯೇಸು ದೇವರನ ನಾಮಡು ಉಡಲ್ದಂಚಿನ ಸೊಮ್ಮೆಲು. ಮತ್ತಾಯ ಬರೆತ 19ನೇ ಸಂಧಿ ವಾಕ್ಯಲು 23 30. ಅಪಗ ಯೇಸು ತನ್ನ ಶಿಷ್ಯರನ್ನು ತೂದು, ನಿಕ್ಲೆಗ್ ನಿಜಾದು ಪನ್ಪೆ, ಐಶ್ವರ್ಯವಂತೆ ಪರಲೋಕ ರಾಜ್ಯಡು ಸೇರಿನವು ಕಷ್ಟ. ಐಶ್ವರ್ಯವಂತೆ ದೇವರ ರಾಜ್ಯಡು ಸೇರಿ ನಡೆದು ಒಂಜಿ ಒಂಟೆ ಸೂಜಿದ ಕಣ್ಣುಡು ನೂರು ನಾವು ಸುಲಭ ಪಂದು ನಿಕ್ಲೆಗ್ ಕುಡ ಪನ್ಪೆ ಪಂಡೇರು. ಶಿಷ್ಯರು ಉಂದೆನು ಕೇಂದು ಆಶ್ಚರ್ಯ ಆದು, ಇಂಚಾಂಡ ಏರೆಗ್ ರಕ್ಷಣೆ ಆವು ಪಂದು ಕೇನ್ನಾಗ ಯೇಸು ಅಕ್ಲೇನು ತೂದು, ಒಂದು ನರಮಾನ್ಲೆಗ್ ಅಸಾಧ್ಯ ಆದವು, ಆಂಡ ದೇವರೆಗ್ ಮಾತಲ ಸಾಧ್ಯನೆ ಪಂಡೇರು. ಅಪಗ ಪೇತ್ರೆ ಉತ್ತರ ಕೊರ್ದು ಆರೆಡ, ಇಂದ ಎಂಕುಲು ಮಾತ ಬುಡ್ದು ನಿನ್ನ ಬಿರಿಯೇ ಬೈದ, ಎಂಕಲೆಗೆ ಎಂಚಿನ ತಿಕ್ಕೊಂಡು ಪಂದು ಕೇಂಡೆ. ಯೇಸು ಅಕ್ಲೆಡ, ನಿಕ್ಲೆಗ್ ನಿಜಾದು ಪನ್ಪೆ, ಹೊಸ ಸೃಷ್ಟಿಡು ನರಮಾನಿ ಮಗೆ ತನ್ನ ಮಹಿಮೆದ ಗದ್ದಿಗೆದ ಮಿತ್ತು ಕುಲ್ಲುನಾಗ ಎನ್ನ ಬೆರಿಯೇ ಬರ್ಪಿ ನಿಕುಲುಲಲ 12 ಗದ್ದಿಗೆಡು ಕುಲ್ಲೊಂದು ಇಸ್ರಾಯೇಲ್ದ 12 ಗೋತ್ರಲೆಗ್ ನ್ಯಾಯ ತೀರ್ಪು ಮಲ್ಪುವರು. ಬೊಕ್ಕ ಎನ್ನ ಪುದರ್ಗಾದು ಇಲ್ಲವನಾಡು, ಮೆಗ್ಗೆ ಪಲಯನಾವಡು, ಮೆಗ್ದಿ ಪಲಿನಾವಡು, ಅಪ್ಪೆನಾವಡು, ಅಮ್ಮೆರನಾವಡು, ಜೋಕುಲೆನಾವಡು, ಆಸ್ತಿನಾವಡುದು ಬುಡ್ದು ಬುಡ್ತಿನಕ್ಲೆಗ್ 100 ತಲಾಂತ್ ಪಾಲು ಹೆಚ್ಚು ತಿಕ್ಕೊಂಡು. ಬೊಕ್ಕ ಅಕುಲು ನಿತ್ಯ ಜೀವಗು ಬಾಧ್ಯಸ್ಥರಾಪೇರು. ಆಂಡ ಮಸ್ತು ಜನ ಸುರುತಾಕುಲು ಕಡೆದಾಕುಲು ಆಪೇರು, ಕಡೆದಾಕುಲು ಸುರುತಾಕಲು ಆಪೇರು. ಆಮೇನ್. ಪ್ರಿಯರೇ, ಇನಿತ ಒಂಜಿನೇ ವಾಚನಡು ದೇವೇರು ಪ್ರವಾದಿ ಎಜೆಕೇಲಿಗ್ 28ನೇ ಸಂಧಿಡು ಉಲ್ಲೇಖ ಮಲ್ತೊಂದುಲ್ಲೇರು. ಟೈರ್ ಪಟ್ಟಣದ ಉಪ್ಪುನ ಆ ರಾಜೆ ಆಯನ ಸ್ವಂತ ಜ್ಞಾನಡು ಬೊಕ್ಕ ಆಯನ ಗರ್ವಡು ಆಯನೇ ದೇವರು ಎನ್ನೊಂದುಲ್ಲೆ. ಬೊಕ್ಕ ಆಯನ ಲೋಕದ ವಿವೇಕಡು ಐಶ್ವರ್ಯದೊಟ್ಟುಗು ಬುಳ್ಳಿ ಬಂಗಾರನ ದಾಸ್ತಾನ ಮಲ್ತದು ಅವೇಕಾದು ಆಯನ ಮನಸ್ಸು ಆಯನ ಆಸ್ತಿದ ಗರ್ವಡು ಉಲ್ಲ ಉಂಡು. ಅವೇಕಾದು ಈ ಆಯಗ ಪೋದು ಮನ ತಿರುಗದು ದೇವರನಲ್ಪ ಬರ್ಪೆ ಬರೆರೆ ಆಯಗ ಆದೇಶ ಮಲ್ಪೇರು. ಆಂಡ ಆಯೆ ಆಯನ ಸ್ವಂತ ಗರ್ವಡು ಅವೇನು ಒವೆಲ್ಲ ಒತ್ತೊಂಜೆ. ಅವೇಕಾದು ದೇವರು ಆಯಗ ಪನ್ಲೆಕ್ಕನೆ ಅನ್ಯ ಜನಾಂಗಡದು ಆಯನ ನಾಶ ಮಲ್ಪೇರು. ಪಂಡ ಒಂದು ಎಂಕಲು ಈ ಲೋಕಡು ಮಲ್ತೊಂದುಪ್ಪನ ಐಶ್ವರ್ಯಡದು ಇಂಚ ಆಪುನ ಪ್ರಿಯರೇ. ಅಂಚನೆ ಇನ್ನಿತ ಪ್ರವಚನೊಡ್ಲ ಯೇಸು ದೇವರು ಎಂಕ್ಲೆಗ್ ಐಶ್ವರ್ಯವಂತೆಗ್ ಸ್ವರ್ಗ ರಾಜ್ಯಗ್ ಸೇರಿಯರೆ ಬಂಗ, ಆಂಡ ಒಂಜಿ ಒಂಟೆ ಸೂಜಿದ ಕನ್ನಡ ನೂರುನ ಸುಲಭ ಪಂದು ಪಂತೇರು. ಪ್ರಿಯರೇ, ಆಂಡ ಏರ್ ಮಾತ ಯೇಸು ದೇವರನ ರಕ್ಷಣದ ವಾಕ್ಯನನ್ನು ತೆರೆದು ಅವೆತ ಲೆಕ್ಕನೆ ಜೀವಿಪೇರೋ ಅಕ್ಲೆಗ್ ದೇವರನ ರಾಜ್ಯಕ್ಕೂ ಪೋಯರೆ ಮಸ್ತ್ ಸುಲಭ. ಅಂಚನೆ ಯೇಸು ದೇವರು ಲೂಕೇರ್ನ 16ನೇ ಸಂಧಿಡು 33 ಬೊಕ್ಕ 34ನೇ ವಾಕ್ಯಡು ಅಲ್ಪ ಪಂಡಿ ಲೆಕ್ಕ, ನಿಕ್ಲೆಡ್ ದೆತ್ತಿನ ಮಾರ್ದು ದಾಲ ಇಜ್ಜಿನ ನಾಕ್ಲೆಗ್ ದಾನ ಮಲ್ಪಲೆ, ಆಲ ಉಂದಿ ಮಲ್ಲ ಸಂಚುಲೆನ್ ಮಲ್ತೊಂದು ಪರಲೋಕಡು ನಾಶಾವಂದಿ ಗಂಟುಲೆನ್ ಕಟ್ಟೊನ್ಲೆ, ಅಲ್ಪ ಕಲ್ವೇರು ಮುಟ್ಟ ಬರ್ಪುಜೇರು, ಉದಲ್ ಪತ್ತದು ನಾಶ ಆಪುಜಿ. ನಿಕ್ಲ್ನ ಗಂಟು ಇತ್ತಿನಲ್ಪನೆ ನಿಕ್ಲ್ನ ಮನಸ್ಸು ಉಪ್ಪುಂಡು. ಅಂಚಾದ ಪ್ರಿಯರೇ, ಎಂಕಲು ಪುದರ್ಗಾದು ಕ್ರೈಸ್ತರು ಪಂದು ಈ ಲೋಕಡು ಅನ್ಯ ಜನಕ್ಲ ಲೆಕ್ಕನೆ ಜೀವನ ಮಲ್ತೊಂಡಿತ್ತಂಡ ದಾಲ ಪ್ರಯೋಜನ ಇಜ್ಜಿ. ಅವೇಕಾದು ದುಂಬು ಯೇಸು ದೇವರನ ವಾಕ್ಯలను ಎಂಕಲು ಓದರೆ ಸುರುಮಲ್ಪೊಡು. ಆ ವಾಕ್ಯలను ಎಂಕಲು ಓದೆದು ಪುನಾಗ ಬೊಕ್ಕ ವಾಕ್ಯನ ಕೇಳೊಂದುಪ್ಪುನಾಗ ಎಂಕಲ್ನ ವಿಶ್ವಾಸ ಜಾಸ್ತಿ ಆಪುಂಡು, ನಂಬಿಕೆ ಜಾಸ್ತಿ ಆಪುಂಡು. ಅಪಗ ಪವಿತ್ರಾತ್ಮರೇ ಎಂಕ್ಲೆಗ್ ಆ ವಾಕ್ಯದನ್ನು ತೆರಿಪಾದು ಎಂಕಲು ಎಂಚ ನಿಜವಾದ ಕ್ರೈಸ್ತರಾದ ಜೀವನ ಮಲ್ಪೊಡೊಂದು ಎಂಕ್ಲೆಗ್ ತೆರಿಪಾವರು. ಅವೆಕಾದ ಪ್ರಿಯರೇ, ಈ ಲೋಕದ ಐಶ್ವರ್ಯಾಂತನ್ನು ಬುಡ್ದು ಯೇಸು ದೇವರನೆ ಎಂಕಲ್ನ ನಿಧಿ ಬೊಳ್ಳಿ ಬಂಗಾರ ಮಲ್ತೋನ್ಗ. ಅಪಗ ಎಂಕಲ್ನ ಮಾತೆರ್ನಲ ಮನಸ್ಸು ಆರಡನೆ ಒಪ್ಪುಂಡು.